ಭಾರಿ ಮಲ್ಲ ಸಂಕಷ್ಟದ್ದು ಬಿಡುಗಡೆ ಆಪಣಂಜಿನ ಲಕ್ಷಣ ಎನ್ನ ಬದುಕಡೆ ಬರ್ತದೆ. ಮಲ್ಲಿಗೆ ದೂರ ದೂರ ಇತ್ತಾರೆ ಮನಸ್ಸಿಗೆ ಎಲ್ಲಿದ್ದಾರೆ ಆಡ ಎನ್ನ ಬುಡಿತಿ ಅಲ್ಲಿ ಬಲಾನುಕೊಂಡು ಲೆತನ್ ಪೋಪಣಂಚಿನ ಒಂಜಿ ಪರಿಸ್ಥಿತಿ ನಿರ್ಮಾಣ ಅನ್ಕೊಂಡ ದೇವರ ಅನುಗ್ರಹ ಒಂದು ಲೆಕ್ಕ. ಮಲ್ಲಿಗೆ ಏಕಾಂತಡು ಉಳ್ಳಾರೆ ಪಾಪ ಏತು ನಿರೀಕ್ಷೆ ಉಳ್ಳಾರ ಕೈಪತ್ರ ಖಂಡನೆ ದೂರದಲ್ಲಿರ್ಕೊಂಡು ಆ ಬೇಜಾರಿತ್ತು. ಇದು ಆಮೇಲೆ ಸಂತೋಷ ಪಡಿಸ್ಯಾರ ಕೊಡೋದೆ ಮಲ್ಲಿಗೆದ ಪೂಲ್ ಬತ್ತದು ಅಲ್ಲ ಕೈ ತಿರುಬೋದು ಪಾತ್ರೆಯಲ್ಲಿ ಬಿದ್ದಾಡುತ್ತದೆ. ಯಾನಿದೆ ಸಂತೆಗಿದ್ದಾಳೆ. ಯಾರು ಎಲ್ಲ ಕೆಲಸ ಹೊಡೆದಿದ್ದಾನೆ. ಕೆಲಸದ ಅಪ್ಪಾಜಿ ಅರಮನೆ ಟೆನ್ಷನ್ ಅಪ್ಪಾಜಿ. ಕೆಲಸ ಒಂದು ಒಂಜಿ ಗುಂಡಿಗೆ ಬರಂಡು ತಾರೆ ತಾರೆ ಕೆಲಸದ ಬಣ್ಣ ಹೂವಿನ ಕೆಲವು ಜನ ಮಾಡ್ಕೊಂಡು ಕೆಲಸ ಅವು ಒಂದೇ ಕೆಲಸ ಮಂಡೆ ಖರ್ಚು ಮಾಡ್ಕೊಂಡು ಅದು ಹೋಗಿ ಬೇಲೇನೆ. ಅಂದಪ್ಪಾಜಿ ಒಂದು ದೇವಸ್ಥಾನ ಬಿದ್ದಾಳೆ. ದೇವಸ್ಥಾನದ ಒರಿ ಅಪ್ಪಾಜಿ ದೇವಸ್ಥಾನ ಕತೆ ಅವು ಮಲ್ಲಿಗೆನಾ? ಮತ್ತೆ ಸಂಪಿಗೆ ಕಣ್ಣು ದೊಡ್ಡ ಮಲ್ಲಿಗೆ ಅಪ್ಪಾಜಿ ಅವು ದೂರ ದೇವಸ್ಥಾನ ದೇವಸ್ಥಾನ ಬಚ್ಚಿಗೆ ಇಟ್ಟು ಬಾರ ಬಲ್ಲಿ ಬಲ್ಲಿ ದೇವಸ್ಥಾನಕ್ಕೆ ಹೋನಾಗ ಬಂಜಿನ ಬೊಂಜೆ ಇಲ್ಲಡೆ ಹೋನಾಗ ಅರಸುನ್ನ ಭೇಟಿಯಾರ ಹೋನಾಗ ಸ್ವಾಮಿಲ್ಲ ಕೆಲಿನ ತೀಯರ ಹೋನಾಗ ಬಜ್ಜಿ ಕೈಟ್ಟು ಏರು ಹೋಪೇನ I ಮೂರ್ಖೆ. ಅಂದಪ್ಪಾಜಿ ದೇವಸ್ಥಾನ ಕೂಡ ಒಂಜಿ ಪೂವಾಂಡಲ ಭತಂದು ಬೋಡು. ಓಡೆ ಅವು ಕ್ರಮ ಶಾಸ್ತ್ರ ಅಂಚೆ ಉಂಡು. ಆಕ್ರಮ ಉಂಡಪ್ಪಾಜಿ. ಇನ್ನು ಹಂಡಿಕಾಯಿ ಏಪಲ ಮಲ್ಕೋಡು ಅವು ಏಪದರ ವಾರದವರ 15 ದಿನದವರ ಮಲ್ಕೊಂಡೆ. ಅಂದ ಅಪ್ಪಾಜಿ ಬಹು ದೇವಸ್ಥಾನ ಅಪ್ಪಾಜಿ ಅವು. ನನ್ನ ಏಪ ಕಟ್ಟ ಇದೆ ಅಂತ ಕೇಳ್ಮ. ದೇವಸ್ಥಾನ ದೇವಿ ದೇವಸ್ಥಾನ. ದೇವಿನ ದೇವಿ ಬಣ್ಣ ಎಂಕಲ ಇಷ್ಟ ಅಪ್ಪಾಜಿ. ಇಷ್ಟ ನಿಕ್ಕೆ ಇಷ್ಟ ಬೊಕ್ಕರಿಗೆ ಕಷ್ಟ ಉಂಡ ಆ ಕಷ್ಟ ಅನ್ಕೊಳಕ್ಕಳು ಅಕ್ಕಳು ಮನ್ವೆ. ಅಪ್ಪಾಜಿ ದಾದಾಂಗಳ ಮತ್ತೊಂದು ಬೋಡು ಬೊಕ್ಕ ಒರಿಯೇ ಬೋರೆ ಬಲ್ಲೆ ಅಪ್ಪಾಜಿ ಯಾಲ ಬರ್ಪೆ ದೇವಸ್ಥಾನ ಹೋಯಿ. ಎಂಕೊಂತ ಕೊಡ್ತು ಕುಲ್ಲೇರಂಡು. ಓದು ದೇವಸ್ಥಾನ ಧ್ಯಾನಗೆ ಎಲ್ಲ ಕುಲ್ಲೆ. ದೇವಸ್ಥಾನಕ್ಕೆ ಹೋಗ್ಬಿಡ ಒಂದು ಗಾಣದ ಎರುತ್ತಲ್ಗ ಮೂಕಿ ಸುತ್ತ ಬರ್ಬಿಡ ಬಟ್ಟೆ ತಾಲ ಕೊರಲು ಹೊಡಲು ಹೋಗ್ಬಿಡ ಅವತ್ತು ದೇವಸ್ಥಾನ ಉಂತ ಕೊಡ್ತು ಕುಲ್ಲು ಒಂಜಿ ಭಾಗಡು ಏರ್ಗ ಜನಮಾನ್ಯಗೆ ತೊಂದರೆ ಆದ ಒಂಜಿ ಭಾಗಡು ಕುಲ್ಲುದು ಉಂತ ಕೊಡ್ತು ದೇವರಿನ ಸ್ತುತಿ ಮಲ್ಪು ನೆನಪು ಮಲ್ಪು ನಮ್ಮ ಇಲ್ಲಲ್ಲ ಸಂಸಾರದ ಮಾತ ವಿಷಯನ ಮದತ್ತದು ಆ ಜಾಗದ ಕುಲ್ಲುದು ನೆಮ್ಮದಿ ತಿಕ್ಕುನ ತಾಣನ್ನು ಕಂಡವು ಮಾತು ನಮ್ಮ ಸಮಸ್ಯೆಯನ್ನು ಪರಿಹಾರ ಮಂತ್ರ ಜಾಗ ಕಂಡವು ಅಂಚಾದಿ ಯಾನು ಏಕಾಂತರು ಬಯಕಿದ ಜನ ಮರಲ ಜಾತ್ರೆ ಮರಲ ಅಂತ ಅವರ ಬಲ್ಲಿ. ಇದು ಜಾತ್ರೆಗತ್ತ ಒಬ್ಬನೇ ಯಾನೆ ಯಾರು ಒಲಿಗೆ ಹೋದ್ ಬರ್ತಾರೆ ಈಗ ಇದ್ದ ಅಲ್ಲಕ್ಕ ನಿನ್ನ ನಿನ್ನ ದೊಡ್ಡಮ್ಮ ಒಳ್ಳೋದು. ಅಪ್ಪಾಜಿ ದೊಡ್ಡಮ್ಮ ಯಾರು? ದೊಡ್ಡಮ್ಮ ಅಂಡ ಇದಮ್ಮ ಅಲ್ಲೆಲ್ಲ ಬುಕ್ಕೊರ್ತಿಲ್ಲ ಈ ಅಮ್ಮಂದ ತಲೆಪಡೆ. ಅಮ್ಮ ನೆನಪು. ಅಮ್ಮರ್ದೆ ಮಲ್ಲ ಅಮ್ಮ ಅನ್ನದಾದ ಅನ್ಕೊಡಿ. ಆ ಮಲ್ಲಮ್ಮ. ಮಲ್ಲಮ್ಮ. ದೊಡ್ಡಮ್ಮ. ಇಂಕದ ನಾವು ದೊಡ್ಡಮ್ಮ ಅಂತ ಬರ್ತಿರ್ಬೋದು ನೀನು ಅಮ್ಮ ಅಮ್ಮ ಅಲ್ಲಿ ಬಿಡ್ತಾರೆ. ಆರ ಓಡಿಗೆ ಬಿದಾಯಿ ಹೋಗ್ತೀರಮ್ಮ. ದೇವಸ್ಥಾನದಲ್ಲಿ ಗೊತ್ತಲ್ಲ. ಅಂದ ಅಂದ ದೇವಸ್ಥಾನ ಬೇಕು. ಏನು ಕೆಲಸ ಮಾಡ್ಬಿಟ್ಟಿದ್ದೆ. ಎಂಚಿನ ಅಪ್ಪಾಜಿ? ಅಲ್ಲ ಗೊತ್ತಲ್ಲ. ಅಂದು ಎಲ್ಲ ಹೋಗಲ್ಲ. ಫೋನ್ ಅವನ್ ಚಾರ್ ಬಲ್ಲಿ ಏನು ಕೆಲಸ ಅಲ್ಪ ಉಂಟಲ್ಲ ತಾತಿಡು ಯಾನನ್ನ ಮುಲ್ಪಣಲ್ಲ ನೆಟ್ಟೇನೆ ನೆಟ್ಟೆ ಯಾರು ಮಾಡ್ತಾ ಈ ಭಾಗದಲ್ಲ ಬಿರಾವ್ ನೆಟ್ಟ ಅದ ಅಂದು ಈ ಅಲ್ಪ ಉಂಟುಲ ಹಾಲು ಬಣ್ಣದ ಬೆತ್ತ ತಲ ಬಡಚಿ ಅಮ್ಮ ಬರ್ತಾರೆ ಎಂದು ಈತ ಬಂದಂಡೆ. ಎಟ್ಟು ವೇಳೆ ಅಮ್ಮ ಬರ್ತಾರೆ. ಆ ಆತನ ಅಪ್ಪಾಜಿ ಅಲ್ಪ ತಾದುಡಿಂತರ ಜನ ಯಾನ ಎಷ್ಟು ದಿನ ಬೇಲೆದ ಪಿಕ್ಚರ್ ಆರಾಮನಿಟ್ಟು. ಬಾಕಿದ ಕೆಲ ವಿಷಯ ಬುರ್ಚಿ ಅಪ್ಪಾಜಿ ಪಣ್ಣ ಪಾತ್ರ ತುಲ ಯಾನು ಎನ್ನ ಅಪ್ಪಾಜಿನ ಪಾತ್ರ ಎದುರು ಪಾತ್ರ ಇಚ್ಚಿ ಜೀಡ್ ದಂಟಿದ ಹೋಗುಜಾರ. ಎದುರು ಪಾತ್ರ ಅವ್ರ ಎತ್ತಲ ಬೆದಂಬೆ ಮಾಡ್ಕೊಂಡು ಅಂತ ಈ ಲಂಚ ಮತ್ತೆ ಎದುರು ಪಾತ್ರ ಅಮ್ಮೆರ್ನ ಎದುರು ಪಾತ್ರನೇ ಬಲ್ಲಿ ಅప్పుడు ತಪ್ಪು ಮಾಡೋದು ಸರಿ ಮಾಡೋದು ಈ ಸರಿ ಮಾಡ್ತಾರೆ ಹೋಗಾರೆ ಜೋಕುಲ್ ಆಗ್ತದೆ. ಏನಂದ್ರೆ ಅಕ್ಕಲ ಆತ್ಮೀಯ ರೀತಿಯಿಂದ ಅಕ್ಕಲ ಮಾಡೋಣ ಎನ್ನ ಅಮ್ಮೇರಿ ಇಂಚ ತತ್ತೊಂದು ಪನ್ನೆಂಡು ಪಂಡು ಏರ್ನೋಣ ಪಡ್ಕೋರಿ ಹೊರತು ಮಗೆ ಯಾನು ಅಮ್ಮೇರಿಲ್ಲ ಬಿರ್ಸೇದ ಮಾಡೋದು ಬಿರ್ಸಾತ್ಗೆ ತೋಜಾರೆ ಬಲ್ಲಿ ಅರ್ಥ ಆದ ದಿಕ್ಕು ಬಂದ್ಬಿಡಿ. ಆವು ಆವು. ನಾನು ಅಮ್ಮೇರ ಬಣ್ಣ ಇಂಚಿ ಹೋಯ್ ಮಗ ಬರೀ ಇಂಚಿ ಹೋಯ್ ಈ ಸರ್ತಿ. ಇಚ್ಚಿ ಇಚ್ಚಿ ಆವು ಆವು ಅಪ್ಪಾಜಿ ಅಮ್ಮ ಬಂದೆ ಬಂದಾಣ. ಹೊಕ್ಕನ್ನ ಮಾತ್ರ ಹೊಕ್ಕಡೆ ಬರಚ್ಚಿ ಹೊಕ್ಕದ ಮಾತ್ರ. ಹೋಗು. ಇದು ಕಂಠ ಕಡೆ ಜೋಕುಲು ಮಲ್ಲಾಂಡ ಸಮಸ್ಯೆ ಇದು. ನಮ್ಮ ದೃಷ್ಟಿಲಿ ಅವು ಜೋಕುಲು ಐಕದಾಲ ಗೊತ್ತಾಗ್ಬಿಡಿ ನಾವು ಐದು ಮಲ್ಲ ಇತ್ತದ ಜೋಕುಲು ಆತ ಬಿರ್ಸಿ ಆತ ಇಪ್ಪಡ ಇದನ್ನು ಬಿರ್ಸೇನೆ ಅವ್ರು ಬಂದ್ರೆ ಆಶೆ ಯಾನಕ್ಕೆ ಮಲ್ಲಿಗೆ ತೀರப்பு ಒಂದು ಅಲ್ಲ ಪಾತೇರು. ಮಲ್ಲಿಗೆ ಉಡಲಿದ ಮಲ್ಲಿಗೆ ನಿಕಾದು ಈ ಮಲ್ಲಿಗೆ ನಿಕಾದೆ ಮಲ್ಲಿಗೆ ತಿಳಿದು ಮಲ್ಲಿಗೆ ಉಡಲಿದ ಮಲ್ಲಿಗೆ ನಿಕಾದೆ ಈ ಮಲ್ಲಿಗೆ ನಿಕಾದೆ. ಆ ಮೋತಿದ ಓಯನ ಮಲ್ಲಿಗೆ ಹುಡುಗ ಒಂದುಂಡ. ಒಂತ ತೂಕಟ್ಟರೆ ಬುಡ್ಲಿ ದೇವರ. ಹೋಳಿಗೆ ಒಂದುಂಡ. ಬೊಕ್ಕ. ಈ ಪೊರ್ತುಗೀರಿ ಪತ್ತನ ಓಲನ ಮಹಾರಾಣಿ ತೀಯರ್ಲ. ಗೊತ್ತಜ್ಜಿ ಬೊಕ್ಕ. ಮಾತ ವ್ಯವಸ್ಥೆ ಮಾಡ್ತದೆ. ಏರು. ಇದೆಲ್ಲ ಯೋಚನೆ ಮಾಡ್ಕೊಚ್ಚ. ಇಂದ. ಮಲ್ಲಿಗೆ. ಓ. ಉದರ ಮಾತ್ರ ನಿನ್ನ ಮಲ್ಲಿಗೆತ್ತಿ. ಆನು. ನಿನ್ನ ಉಡಲ್ಲ ಮಲ್ಲಿಗೆ. ಅಂದಂದು. ಆ ಮಲ್ಲಿಗೆದ ಪರಿಮಳ ಈ ನಾಡಿಗೆ ಪರಿಚಯ ಅವ್ರು ಆಶಯನ್ನ. ಅವಂದು. ನೀನು ಮತ್ತೊಂದು ಬರ್ಕೊಂಡು ಈ ಪೊರ್ತುಗು ನಿನ್ನಡೆ ಬರ ಕಾರಣ ಎತ್ತೋ ಸಮಯ ಈ ಅರಮನೆಗೆ ಬರ್ತದೆ. ಅಂದಿ. ಮುಖಾಮುಖಿ ನಮ್ಮ ಆತಿಥಿ ಸಂದರ್ಭ ಇಚ್ಚಾಳೆ. ಇನಿ ಆನೆ ದೇವಸ್ಥಾನಕ್ಕೆ ಗೊತ್ತಲೆ. ಅಂದಿ. ಎಲ್ಲಿದ್ದೀರಪ್ಪ? ಮುಂದೆ ಸಂದರ್ಭ ಎನ್ನಿದೆ ನಿಕ್ಕೊಂಜಿ ಮಲ್ಲಿಗೆದ ಮಾಲೆನೆ. ಓಹೋ. ತರಕ್ಕೆ ಮುಡಿತದು ಪೋಯಿ ಬಂಡದು ಬೈದೆ. ಇಂದ. ಅಂದಪ್ಪ ಎಲ್ಲ ಪ್ರೀತಿದ ಕೊಡುಗೆ. ಬೇಜಾರು ಮಲ್ಪೊಚ್ಚಿ. ಜಿ. ದಿನೋಲ ಬರ್ರೆ ಅಪ್ಪುಜಿ ಅಯ್ಯೋ ಹೊರವರೆಗಿನ ಮೋನೆ ತುರಿಗೆ ಎಂಕೆ ಬೇಜಾರ ತಾತ ಸಂದರ್ಭ ತಿಕ್ಕಿದು ಬುರ್ದೆ ತಿಕ್ಕಿದು ಬುಳಿಯರು ನನಗೆ ತಪ್ಪ ಇಲ್ಲ ಕಿಚ್ಚಿ ಇಜ್ಜಿ ಅವು ಗೊತ್ತಾಗ್ತದೆ ಇದು ನೆಟ್ಟು ನನ್ನದಲ್ಲ ಫಲಾಯನವಾದ ಇಚ್ಚಿ ಇಜ್ಜಪ್ಪ ಇಜ್ಜಪ್ಪ ಏನಂಚ ಏತು ಜನ ಸಮಾಜ ಉಳ್ಳೇದು ಪಾಪ ಇಬ್ಬರು ಆದರ್ಶ ಈ ಸಮಾಜ ಆದರ್ಶತೆ ಮಕ್ಕ ಆತ ಗೋಪುಣೆ ದಾದಾನ ಪುನಂಚಿ ಕೆಲವು ಆತ ಗೋಪುಣೆ ಕೆಲವು ಉದ್ದೇಶಪೂರ್ವಕ ಮಲ್ಪುಣೆ ನೀನು ನಿಕ್ಕುಲತ್ತ ಪತ್ತಿರ್ದಿದ್ದೀನಿ ನನಗೆ ಹತ್ತಿರನೆ ನಾನು ಹತ್ತದ ಬಂದೆ ನಾಂದಲ್ಲ ಪಡಿದ್ರೆ ಪತ್ತಿದ ಮದ್ವೆ ಅಂತಲ್ಲ ನಾನು ಮನಸ್ಪೂರ್ವಕವಾಗಿ ಮದುವೆ ಮೇಲೆ ಗೊತ್ತಿಲ್ಲ ಆಕನ ಗಿರ್ದಾಗ ಹಾಕೊಚ್ಚಿ ನಾನು ಒತ್ತು ಮೇಲೆ ಬಂಡಿ ಸ್ವಲ್ಪ ಬದುಕೊಡತ್ತ ಅಂಚನೆ ಅಂಚನೆ ಅವು ಕರಿಪೋಯಿನಂಚಿನ ಘಟನೆ ನಾನು ఆయన ಕೂಡ ನೆನಪು ಬರ್ತದೆ ఆయన ಪಶ್ಚಾತ್ತಾಪ ಎನ್ನ ಸಂತೋಷದ ದ್ಯೋತಕವಾದ ಸಂತೋಷದ ದ್ಯೋತಕವಾದ ಎನ್ನ ಸಂತೋಷ ಬಿಡು ಚೀರು ಪೊಡಿ ಯಾನ್ ನಿಕ್ಕೆ ಸರ ಪಾಡಿ ಕಂಡನೆ ಯಾನ ತೋಕಟೇನೆ ಕೋಡಿಗಿಜ್ಜಪ್ಪ ಆನೆ ಸರ ಪಾಡದಲ್ಲಿ ಮಲ್ಲಿಗಿದ್ದಿ ಅಪ್ಪಾಜಿ ಅಪ್ಪಾಜಿ ಮಲ್ಲಿಗೆ ತಿಳಿಕೆದ ಮಲ್ಲಿಗೆ ಮಲ್ಲಿಗೆ ಆಶದಂತರವು ನಾನು ನೋಡಿದೆ ಅವಳು ಪಿಲಿಗೊಪ್ಪಿದ್ದೀನಿ ತೀಯರೆ ಅಮ್ಮ ಬತ್ತಿದ್ದೀರು ನಾನು ಬತ್ತೆ ನೀನಲ್ಲಿ ಹೆಜ್ಜಿ ದೇವತ್ತ ಇರಂತೋಡ ಬತ್ತಿ ಎಪ್ಪಂದೆ ಬರೋಲಿಯ ಎಂಕ್ ಇರಂತೋಡು ಆಸೆ ಬತ್ತಿ ಯಾನು ಮುಟ್ಟದು ಬಿದಾಗೂರು ಈ ಕೋಡೆ ಬರ್ತೇನೆ ಎಂಕ್ ಗಲಿ ಗೆಲ್ಗೆ ಇರಂತೋಡು ಹಾಕಿಲ್ಲ ಇಂಚಿನ ಜಾಕೆಟ್ ಅಪ್ಪಾಜಿ ಯಾನ್ದಾರ ಕೆಲಸ ಅಂತದ್ದು ಬಿಡ ಅಟೇ ಬರ ಅಪ್ಪಾಜಿ ಈರು ಬತ್ತರತ್ತೆ ದೇವಸ್ಥಾನ ಬ್ರಹ್ಮಕಲ ಸಾವು ದೇವಿನ ಪ್ರತಿಷ್ಠಾಪನೆ ಆತು ನನ್ನ ನನ್ನದಲ್ಲ ಅನ್ನ ಸಂತರ್ಪಣೆ ತಯಾರಾಗ್ತಾನ ಅಪ್ಪಾಜಿ ನಾವು ಮಾತಾಡ್ತಾರೆ ದೇವರಿಗೆ ಬಂಡ ಓಲಿಪ್ಪೇರಿ ಒಲಿಪುರು ಕಲ್ಲಿಪ್ಪು ಈ ಭಾಗದ ರಥ ಇಪ್ಪು ಅವನ ದೇವರೇನಂತೆ ದೇವಸ್ಥಾನದ ಪರಿಸರದಲ್ಲಿ ಹೂವು ಇತ್ತಿಲ್ಲಲ್ಲ ದೇವರೇ ಆತ ಎಟ್ಟೆ ನರಮಾಣಿ ಇತ್ತು ನನಗೆ ದೇವತಾ ಮನುಷ್ಯನು ದಯ ಪಡ್ಕೊಳಮ್ಮ ದೇವಿನ ಆರ್ಗಲ ಉಳ್ಳೆ ಆತ ದೇವರ ಬಣ್ಣ ಗುಡಿ ತಗುಲೈಪುಡಾರ ಮಾತ್ರ ದೇವರತ್ತಿ ಪ್ರತಿಯೊರು ಎಡಲ ದೇವರಿಗೆ ತೂಯಿಲಂಚಿನ ಒಂದು ಸುಸಂಸ್ಕೃತಿ ನಮ್ಮ ಇಪ್ಪಡೆ ಈತಲಿಕ್ಕೆ ದೇವರ ಬುರ್ಚಿ ದೇವರ ದರ್ಶನ ಬುರ್ಚಿ ಬುರ್ಚಿ. ಈತ ಯಾನ ದಾದ ಮಲ್ತೊಂದಿತ್ತೆ ಈ ಬಣ್ಣ ಮಲ್ಲಿಗೆ ಮಲ್ಲಿಗೆ ಆಡೊಂದಿತ್ತಾರೆ ತಾರೀಕು ಏರ್ನ ಅರ್ನ ಕುಡೊಂಜಿ ಅಪ್ಪನ ಐಲತಿಯಾನು? ತುಯ್ಯ ಬೊಕ ನನ್ನ ಶಂಕ ಊದಿರೋಣ ಇನ್ನ ಬಗ್ಗೆ ಪಾನಾಡ ಬೊಕ ಅಮ್ಮಡ ಪನೋಡ ಎಂಕ್ ಅಪ್ಪಾಜಿ ಅಡೆ ಹೋದು ಅನ್ನ ತಾರೀಕು ಇಂಚ ಮಲ್ಲಿಗೆ ಬಾಳೋದು ಇತ್ತೇನೆ ಅಮ್ಮನ ಬಣ್ಣ ಅಂದು ಬಂತು ಪಂಡನಿಗೆ ಲಾಭದಾದ ಎಂಕೊಂಜಿ ಸಂತೋಷ ಆಯ್ತು ನೆಕ್ ಸಂತೋಷ ಅಂತ ಬಂದ್ಬಿಡ ಬೊಕ ವಿಕೃತಿದ ಆನಂದ ಅಪ್ಪಾಜಿ ತಾದಿ ಪೋನಗ ಉಚ್ಚು ತುಚ್ಚುಡು ಕೆಲವು ದಕ್ಕಲಿ ದಾಯ ತುಚ್ಚಿನು ನರಮನೆಯ ನೆತ್ತಿರಿನ ಆಹಾರನ ನರಮನೆಯ ಮಾಸವನ್ನು ತೆತ್ತದ ಉಚ್ಚು ತಿನ್ ಕೂಡ ಖಾಲಿ ತನ್ನ ವಿಶ್ವದ ಇಕ್ಕೊರ್ಕೊಡು ಐಕೆ ವ್ಯಾಳ ನ್ಯಾಯ ಅನ್ಕೊಂಡೆ ವ್ಯಾಳ ವ್ಯಾಳ ಬಡ ಉಚ್ಚು ಐಕೆ ತುಚ್ಚಿದ್ರೆ ಆಯೆ ಕಷ್ಟ ಪಡೆಕೊಳ್ಳಿ ಆ ವಿಷಯ ಏನನ್ನು ಹೋನಗ ನರಲ್ನ ಬರಲ್ನ ಬೊಬ್ಬೆ ಬಾಣೆನ ತೂದು ಅವು ಎತ್ತರದ ಬರಟು ಕುಂತು ತೂಪುಡಿಗೆ ಆ ಇಲ್ಲ ಲಾಭ ಆಕ್ರಂದನ ಆಕ್ರೋಶನು ವ್ಯಾಳ ನ್ಯಾಯ ವಂಚನ ವರ್ಗದ ಉಳ್ಳೇ ಸಮಾಜ ಉಳ್ಳೇರು, ಉಳ್ಳೇರು. ನಂಗೆ ದಾಲ ಲಾಭ ಇದ್ದಿಲ್ಲ ಬೊಕ್ಕರಿಗೆ ಉಪದ್ರ ಕೊಡ್ತು ಆಯ ಸಂತೋಷ ಆಯ ದುಕ್ಕೊಡಿ ತೂದು ಸಂತೋಷ ಪಡ್ಕೊಳ್ಳೋ ವರ್ಗದ ಉಳ್ಳೇರು ಈ ಆ ವರ್ಗಕ್ಕೂ ಸೇರಿದ ವ್ಯಕ್ತಿ ಯಾರು ಅಪ್ಪಾಜಿ ಇತ್ತ ಎಂಕೀರು ವಿಕ್ರತಿ ಎಂದು ಬಂಪಿನ ಈತ ಹಣ್ಣನ ಅಮ್ಮನ ಹಣ್ಣನ ಮುಳು ದಾನ ಅವನು ಅಪ್ಪಾಜಿ ಇತ್ತೆ ಅವು ಅಂಚ ಅಂಚೊಪ್ಪಡು ಇಲ್ಲಡ ಅಮ್ಮ ಅಪ್ಪುನಗ ಒಂದು ಕುಡೊಂಜಿ ಪೊಂಜೆ ಹೋಗು ಬತ್ತದು ಪೂಪಾಡ್ನ ಅವು ವಿಕೃತಿ ಅತ್ತ ಇಂದು ಯಾನು ಬದನೆ ಕೊರತು ಬುದ್ಧನೆ ತಿಂತದ್ದು ನೀನು ತಿಂದ ಪಾತೆರ್ಕೊಂಡ ಬಾರಿ ಸಮಸ್ಯೆ ನಾನಲ್ಲ ಮಲ್ಲ ಮಲ್ಲ ಆಗು ಮಲ್ಲ ಅಪ್ಪನ ಪೊಂಜೆ ಮಲ್ಲ. ನಿನ್ನ ವಿನಂತಿ ಮಕ್ಕಳು ಅಮ್ಮೆರು ಮಗಟ್ಟ ವಿನಂತಿ ಪಲ್ಲೆಪ್ಪಾಜಿ ಅಮ್ಮೆ ಇಂಚಿನೆಟ್ಟು ತಿಕ್ಕಿದ ಊರಾಗ ವಿನಂತಿ ಅವರು ಮುಖದ ಇಂಚಿನ ಬಲ್ತೆ ತಂದು ಸಹಿಯೋದು ರಡ್ಡೆ ಸಾಧಿಸ್ಬಿಡಿ ದಾಯ ಬೋಡು ಅಮ್ಮೆರ್ನ ಅಂಚಿನಕ್ಕೆ ಅವ್ರು ತಾಯಿ ಅಂತ ಪಂಡ್ಬೇಕು ಹೋಗ್ತಾರೆ ಅವು ಆತಿ ಪೋಪುಣೆ ಕೆಲವು ಪೋದು ಆಪುಣೆ ಒಂದು ಆತಿ ಪೋತನ್ನ ಪೋದು ಆತಿರ್ನ ಅವು ಇಂಕ್ ಗೊತ್ತಾತಿಚ್ಚು ಈ ದಯದೀತ್ ಪಂಡ್ರಡ ಮಾತ ಅವು ಅಮ್ಮಡ ಅಮ್ಮನ ಕಿವಿ ಕೊಂಚ ಬೂರ್ಲೆಕ್ಕ ಮಲ್ಪಡ ಏನೋ ಏನೋ ಮರ್ಯಾದೆ ಇರ್ಕು ಮರ್ಯಾದೆ ಮರ್ಯಾದೆ ಇರ್ಕು ಅಯ್ಯೋ ನಿನ್ನ ಅಮ್ಮಿರಿಯ ಎಲ್ಲ ಮರ್ಯಾದೆ ಹೊಡೆದಾನ ನಿನ್ನ ಮಾನ ಹೋಗ್ಲಿಕ್ಕತ್ತ ಅಂದಪ್ಪಾಜಿ ಅವಕಾಶ ಕೊಡುಚ್ಚು ಯಾಕ್ ಮಾಡ್ತಿ? ಮಲ್ಲಿಗೆ ಒಂದು ಶಬ್ದನೇ ನಿನ್ನ ಬಾಯಿಗೆ ಬರ್ಕೊಂಡು ಕೊಡ್ಚು ರುಚಿ ಇನಿಕ್ ಮಲ್ಲಿಗೆ ಪುಡಿಯೇ ಆವ ಒಂದು ಯಾನ್ ಪನ್ಪುಜಿ ಆಂಡ ಒಂಜಿ ವಿಚಾರತ್ತೆ ಅಪ್ಪಾಜಿ ಯಾನ್ ಪನ್ಪುಜಿ ಈರೆಂಕ ನನ್ನ ನೋಪರ ಬಲ್ಲಿ ನೆರಿಯರ ಬಲ್ಲಿ ವಾವಿಷಯ ಹೆಚ್ಚಿನ ನಾನು ಅನ್ಯಾಯ ಮಲ್ತನ್ನ ತಪ್ಪು ಮಲ್ಪುನ. ತಪ್ಪು ಮಲ್ಪನಾಗ ತಪ್ಪು ಮಾಡ್ಕೊಳಕ ನೆರಿಯರ ಬಲ್ಲಿ ಹಾ ಬೊಕ್ಕ ಯಾನ್ ಅಲ್ಪ ಬೋದಂಕ ಅವು ಬೋಡು ತಿನ್ಪುನ ಬೋಡು ಅವು ಬೋಡು ಒಂದು ಪಂಡ ಇದು ಎತ್ತು ಕೊರಡೆ ರಡ್ಡು ಪಾತೆರೆ ಬಲ್ಲಿ ಒರ್ಚಿಂದ ಬನ್ನಿರ ಬಲ್ಲಿ ನೋ ಪರವಿಚ್ಚು ಕುದುರೆ ಸವಾರಿ ಪಂಡ ಇಬ್ಬೋ ಏತ್ಲ ಪೋಂದು ಪನೋಡು ಬರತೆ ಕುಳ್ಳಿನಲ್ಲ ದೂರ ಕೋಲ ಅಂತ பண்ணுவோம் ಆ ಅಂತ ದೇರ್ ಬರ್ತೆ ಒಟ್ಟು ನಿನ್ನ ಬೇಲೆಗೆ ಏನ ಅಡ್ಡಿ ಮಾಡಿ ಬರೀಚು ಬಲ್ಲೆ ಒಕ್ಕ ಅಪ್ಪಾಜಿ ಈ ನೆರ್ನಲ ಬಲ್ಲೆಜ್ಜಿ ಆಕಿಂಡಲ ಬಲ್ಲೆಜ್ಜಿ ಕೆಬಿ ಬತ್ತಂಡಲ ಬಲ್ಲೆಜ್ಜಿ ಈ ನೌಂಡು ಗುಚ್ಚಿದ ನೆರಳ ಬಲ್ಲೆ ಇಂಗು ಕೋಟಿ ಬೇಕು. ಈ ಬೋಡಿಗೆ ದೊಟ್ಟಿಗೆ ಏನನ್ನ ನಿಂಗುಡ್ರು ತೀಯರೆ ಇನ್ನ ಬಗ್ಗೆ ಅಂತ ಅಪ್ಪಾಜಿ ಇತ್ತಪ್ಪ ಅನ್ನ ನಿಕ್ಕ ನಾನು ನೆರ್ರೆ ಬಲ್ಲೆ ಒಂದು ವೇಳೆ ನೆರಂದ ಮಲ್ಲಿಗೆ ತೆಲಿಗೆದ ಆಂಡು ಬಲ್ಲೆ ಇಜ್ಜಂದೆ ನಾನು ಕಟ್ಟುಪಾಟ್ರಿಯ ಮಕ್ಕ ಸಿಕ್ಕಿದಿರಿ ಕೈಯೊಳಗೆ ಅಮ್ಮೆ ತಪ್ಪು ಮಲ್ತೆ ನಾನು ಮಗಿ ಮಗನ ಕೈಗೆ ದಿಕ್ಕದ ಬುರ್ದ ಹಾಪುನ ನಾನು ಓಲಾಂಡಲ ದಾದ ಮಲ್ತೆನ್ನಲ ಕೇಳಲಿಕ್ಕೆ ಉಂಡ ಇದು ಎನ್ನ ಮಂಡೆಗೆ ಎನ್ನ ಎನ್ನ ತಂದೆಲ್ಡು ನೋತನು ಕರೆಕ್ಟ್ ಆಯ್ತು ನಮ್ಮ ಪಾಪ ಮಲ್ಲಿಗೆ ಅವೇ ಹೇಗ್ತದೆ? ನಾನು ಹೆಚ್ಚ ಬಂಡ್ರೆ ಹೋಗುಜಿ ಏರ್ಲ ವಾ ಕಾಲೊಡ್ಲ ಕೈ ಪತ್ತನ ಬುಡತಿ ಪುಣಗ ಕೊಕ್ಕೊಂಜಿ ಪೊಂಜೋನು ತೂವಡೆ ತೂಲೆ ಅಪ್ಪೆಂದು ತೂಲೆ ಅಕ್ಕಂದು ತೂಲೆ ಏನ ಲೆಕ್ಕ ತೂವಡೆ ಕೃಷ್ಣನ ಬರವು ಅವಲವಲು ಪರಿಮಳ ಬರ್ಪುಡು ಮಲ್ಲಿಗೆ ಮಾತ ಮಲ್ಲಿಗೆ ದೇವಿ ಪರಿಮಳ ಅವತ್ತು ಎನ್ನ ಮಗೆ ಜಲ್ಲ ಒಚ್ಚುವೆ ಒಚ್ಚುವೆ ಓಡ ಸೇರು ಜೀವಲ್ಲ ತೊಂದರಜ್ಜಿ ಒಂಜಿ ಉಪಕಾರ ಮಾತು ಬಾರ್ದು ಏರ್ಲ ಇದ್ದ ಒಂಜಿ ಅಧಿಕಾರ ಒಂಜಿ ಬಾರಿನ ಮತ್ತು ಕೊಡ್ತಿರ್ತ ಅವು ಒಂಜಿ ಬಾರಿನೆಲ್ಲ ಸಮಾಧಾನ ಅಂಚಾದ ಬಾರಿನ ಒಟ್ಟಾರೆ ಸಾಂಕೇರ ಹಾಕಲ್ಲ ఆయన ವಿದ್ಯೆ ಬುದ್ಧಿ ತಿಳಿಯು ಯಾಕೆ ಹೊಡೆದು ಆಡನೆ ಕೆಲವು ಪ್ರಶ್ನೆ ಕೇಳು ಓ ಅಜ್ಜ ಎತ್ತನ ಅಜ್ಜ ನೂರು ನೂರು ಇದು ಹಾಕ್ಬೇಕು. ನಾನು ಬರಬೇಕು. ನೀನು ಎಲ್ಲೇ ಬಾಯಿಲೆ ಪುನಃ ತಟ್ಟೊಂದಿತ್ತಾರೆ. ಇಲ್ಲ ಹಾಕಿದ್ರೆ ಇದು ಸ್ವಲ್ಪ ದುಂಬೆ ಪುಳಿದು ನಾನು ಗಣಪತಿಯಿಂದಲೇ ಪೋಡ ಕೃಷ್ಣದಿಂದಲೇ ಪೋಡ ಅಂತ ಅರ್ಥ ಆಗುದಿಲ್ಲ ಇರೆಗೆ ಎಂಚಾಪ್ ನಂಚಲೆ ಪ್ಲೇಸ್ ಅಂದವೆ ಓ ಇವಲ್ಲ ಯಾನುಲ ಇತ್ತೆ ಅಂತ ಆಯ್ತಾ ಒಣಸು ಮಲ್ತೊಂದಿತ್ತೆ ಅವರು ಬುಡ್ಡೆ ನೈತನು ಉಪ್ಪಿತ್ತೀನಿ ನೀನು. ಅವರು ಬುಡ್ಡೆ ಬೈತು ಬೇಲೆ ಉಂಟ ಈ ಒಣಸು ಮಲ್ತಾದ ಪಣೊಂದೇ ನಾವು ತೂರಾಡೆ ಗೊತ್ತಾಗ ಈ ಒಣಸು ಮಲ್ತೊಂದೇ ಉಪ್ಪುನ ಅಂದವೆ ಒಂದು ಊರು ಅಂದು ಸತ್ಯಪುರ ಅಂದು ಒಂದು ಮಾತ ಕೂತು ಹ್ಮ್ ಪರಂದದು ಅಂದು ನನ್ನ ಅಮ್ಮನ ಅಂತ ಅಂತ ಉಂಟು ಹ್ಮ್ ಪರಂದರೆ ಹ್ಮ್ ನನಯಾರು ತುಂಬುಗು ಯಾರು ಯಾನೆ ಈಯೇ ಅಂದು ಅಧಿಕಾರವನ್ನು ಪಡೆಯೊಳನಾಡ ಕೇವಲ ಪೋಸ್ ಆಗಿದ್ದು ಮಂಗನ ಕಿಡ್ನಿ ಮಾತಾಗಿಲ್ಲ ಕುಲ್ಲಕ್ಕ ಲಾಗಿದ್ದು ಕುಲ್ಲ ಸ್ವಲ್ಪ ಹ್ಮ್ ಅಂದಾಬುಜಿ ಯಾಕೆ ಇದೇ ಜ್ಞಾನವು ಪ್ರಜೆಕ್ಕುನ್ನ ಸುಖ ಕಷ್ಟವನ್ನು ತೆರೆಯನು ಐಕೆ ಹೊಡೆದು ವಿದ್ಯೆ ಮುಖ್ಯ ಅಂದ ಕಲ್ತಾನ ಕಲ್ತೊಂದಿಲ್ಲ ಎಡೆನೆ ಕಲ್ತಾನ ಎಡೆನೆ ಕಲ್ತದೆ ಗುರುಕುಲ್ ಬಂತೇರು ನಿನ್ನಾತಿ ಬಿಡಿಸಿ ಏರ್ಲೇಚಿ ಮಗ ಹೋದ ಅಂದು ನಿನ್ನ ಗುರು ಅವಳ ಇರುವ ಪುದರ್ ಬಂದು ಅರ್ಣ ಪುಲ್ಯ ಅಮ್ಮೆ ಅಂತ ಗುರುತು ಅವತ್ಯ ಇಂದ ಈ ಪುರಾಣದ ಬಗ್ಗೆ ವ್ಯವಹಾರದ ಬಗ್ಗೆ ಮತ್ತೆ ಜ್ಞಾನ ಕೊಡು ಅಂದ ಒಂದು ಹಿರಣ್ಯಾಕ್ಷನ ಅಮ್ಮೆ ಇರಲೆ ಕಜಿಪ್ಪ ಅತ್ತ ಪಾಯಸನ ಮತ್ತೆ ಅಂಚ ಬಂಪುಣಿ ಗುರುಕುಲ್ ಬಂತಿಲ್ಲ. ಇದಕ್ಕೆ ಮಧ್ಯಾಹ್ನದ ಮಹತ್ವ ಇದೆ ಅಂಚೆನತ್ತೆ ಏನು ಸುರುತ ಅಂಚೆನೆ ಬರ್ಪುಣಿ ಕಶ್ಯಪ ಬ್ರಹ್ಮೆ ಆ ಅಲೇ ಬಗ್ಗ ಹಾ ಇರ್ನ ಪುಲ್ಲಿ ಅನ್ ಏನು ಈ ಬಣ್ಣವ ಅಂಚ ಪೆತ್ತಗೆ ಏತು ಕೊಂಬು ಪೆತ್ತಗು ಹಾ ಆದೆ ಜೈಲ ನೀ ಪ್ರಶ್ನೆಗೆ ನಿಂಚನ ಸುಲಭದ ಪೆತ್ತ ಕೊಂಬುಂಡ ಪೆತ್ತ ಕೊಂಬಿಜ್ಜಿ ಪೆತ್ತ ಕೊಂಬೆಜ್ಜ ಪೆತ್ತ ಕೊಂಬೆಜ್ಜಿ ಏರು ಪಂಡ ಯಾ ತೂತೆ ನಿಜ. ಏರ್ಲ ಬಂದು ಕೊಡ್ತೀನಿ ಅತ್ತಿ ಹಾ ಏತ್ ಮಲ್ಲಪ್ಪು ನೈ ಕೋಲು ಕೊಂಬು ಪುನ ಅವು ಕಂಜಿಂಬೆ ಕಂಜಿಗೆ ಕೊಂಬುಜ್ಜಿ ಅವು ಮಲ್ಯಾಣ ಕೊಂಬು ಬರ್ಪುಡೇಕು ಅಂದ ಐಕ್ಯ ಬ್ರಹ್ಮನ ವ್ಯವಹಾರ ಜ್ಞಾನ ಅಂದು. ಅಂದ ಹಾ. ಏತ್ ಬರ್ತೀನಿ ಅಡ್ಡು ಒಂಜಿ ಅಡ್ಡು ಒಂಜಿ ನಡುವೆ ಅಷ್ಟ ಅಂದ ಈ ಆನಂದ ಅಣತುತ್ತೆ ಕಪ್ಪುದತೆ ಏತು ಮಲ್ಲ ಉಂಟು ಊತು ಮಲ್ಲಪ್ಪುನತೆ ಬಂಜಿ ಹೌದಾ ಈಚೆ ತರಪ್ಪು ಅಂದ ಅಂದು ಆನೆ ಅಂದು ಒಂಜಿ ಸರ್ತಿ ಕೆತ್ತಿದ್ದೀನಾಗ ಹಾ. ಏನು ದೀಪ ರಾಟಿ ತೆತ್ತಿ ದೀಪುಡು ಮಲ್ಲ ಒಂಜಿ ವಿದ್ಯುತ್ ಮಲ್ಲ ರಾಟಿ ತೆತ್ತಿ ದೀಪುಡು ನಿಂದ ಪ್ರಶ್ನೆ ಕೇಂದ್ರ ಪ್ರಯೋಜನ ಇಲ್ಲ. ನಿಕ್ಕ ಪಾಠ ಮಾತ್ರ ಅಮ್ಮೆ ಇಲ್ಲ ಎಬೆ ಈತನ ಪ್ರಶ್ನೆ ಹೆಚ್ಚಿನ ಚೈರು ಅಮ್ಮನ ಕೇಳಿದ ಅವನು ಒಳ್ಳೆ ಮತ್ತೆ ನನ್ನ ನಕ್ಕೊಂಡು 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 ಈದಾದ ಅವಳು ಕುಡಿತೆ ಯಾನು ಬರೀ ಯಾವ ಅಡ್ಡ ಊರಡು ಅಚ್ಚಾಗು ಓ ಓ ಕೊರಸಂಡಿ ಆರಿಗೆ ಯಾವನ ಕೈ ಮುಟ್ಟಿಯ ಅಂದು ಆರು ಏರಿಂಟಿ ಅಮ್ಮೇನೆ ನಿನ್ನ ಅಮ್ಮೇರಿ ಈರೆ ಅವ ಈಯರೇ ಕೈ ಮುಟ್ಟಿಯೋಡು ಇರೇಗು ಓ ದೇವರೇ. ಏನು ಮಾತಾ ಸರಿ ಬಂತು ಅದು ಆಗ ಬಾರಿ ಚುನಾವ ಮಾರ್ರೆ ನಮ್ಮ ಕರ್ತವ್ಯ ನಮ್ಮ ಹಾ. ಒಕ್ಕ ಎತ್ತು ನಡೆವು ಎತ್ತು ಬಾ ಎತ್ತಿಗಿನ ಅರ್ಧವೇ ಬಾಕಿ ಅಪ್ಪನ ಬೊಲ್ಲೋಗಿ ನೂಕುದು ಪಾಡ್ನಾಗ ಫೋರನ್ನ ಕಡಲಕ್ಕೆ ಈ ಜನ ಮಾಡ್ಕೊತು ನುಡಿದೇಲ ತಾತಲೆತ್ತರಪ್ಪಾಜಿ ಇನ್ನು ಮಗೆ ಅಂದ ಸಂಸಾರಕ್ಕೆ ಏನಿತ್ತು ಮೂಕುತಿಲೆ ಎನ್ನ ಮೂಕುಲ ಎನ್ನ ಮುಕ್ಕುಲ ಮುಕ್ಕುಲ ಒಂದೇ ಲೆಕ್ಕ. ಉದ್ದ ಒಂಚೂರು ಹೆಚ್ಚಿಗೆ ಬರ್ತದೆ ಮಲ್ಲಟ್ಟು ಬರ್ತದೆ ಮಾಡಿದರೆ ಬಾಯಿ ಬಿಟ್ಟಿತು ಹಾ ಎಲ್ಲದಾನಿಗೆ ನಮ್ಮ ಊರಿಗೆ ಉತ್ತರಾಧಿಕಾರಿ ಆಪನ ಈಗ ಈರರ್ದು ಬೊಕ್ಕ ಯಾನೆ ಏಳರ್ದು ಬೊಕ್ಕ ಆಯ್. ಆಯ್. ಹಾ, ಈ ಬೆಳೆವ ಸಿರಿ ಹೊಂಟಿದಾರ ಅಂದು. ಅವು ಎಲ್ಲಿ ಹೇಳಿದ್ರೆ ಮಲ್ಲ ಸರಿ ಅವು ಆ ಲಕ್ಷಣ ನೋಡಿದ್ದೇನೆ ಗೊತ್ತಾ ಆಯ್ ಕೇಸ ಪ್ರಶ್ನೆ ಒಂದೇ ಕಾಲ ಉತ್ತರ ಉರಿಯಲ್ಲ ತಾತಗೆ ಆಡ ಕೇಳ ಕತ್ತ ಗುಂಬೆ ಇತ್ತು ಕತ್ತ ಗುಂಬಿಜ್ಜಿಗೆ ಆ ಕೊಂಬಿಟ್ಟೆಲ್ಲ ಬೆತ್ತಲೆ ಗೊತ್ತಿದೆ ಬೊಕ್ಕ ಆಯ್ತು ಕೊಂಬುದ ಇಲ್ಲ ದನಕ್ಕೆ ಕೊಂಬಿಲ್ಲ ಬಾಲಕಂಜಿ ಅಂತದ್ದು ಆನೆ ಏದು ಕಿತ್ತಿ ಗುಂಡಿಗೆ ರಟ್ಟಿಗೆ ಅಂದೆ ಅಪ್ಪಾಜಿ ತೂಯಲ್ಲ ಅಜ್ಜಗೆ ದಾಲ ಗೊತ್ತು ಆರೆ ಎಂಕ ಗೊತ್ತು ಜಿಂದೆ ಆమె ಕೆತ್ತಿ ದೀಪ ಅವು ಕೇಳ ಪ್ರಶ್ನೆನ ಅಪ್ಪಾಜಿ ಆತ ಗೊತ್ತಿದ್ದು ಅದು ಕೇಳಿದೆ ಇತ್ತೆ ಆರೆ ಗೊತ್ತಿತ್ತದ ಕೇನಡು ಗೊತ್ತಿಜ್ಜಂದ ಕೇನಡು ನಿಕ್ ಗೊತ್ತಿತ್ತದ ಸಮರ್ಪಕವಾದ ಉತ್ತರ ಕೊಡ್ಬಿಡು ಇಜ್ಜಿನ ನಾಳೆ ಇಂಕ್ ಗೊತ್ತಿಜ್ಜ ಅಜ್ಜ ಅಂತ ಪಂಡ ನಿಕ್ಕಿದ್ದಾನೆ ಅಪ್ಪಾಜಿ ಈರೆ ಬಂದಿನತ ಎಡ್ಡೆಡು ವಾತನಗ್ಲೆ ಎಡ್ಡೆಡು ವಾತರು ಪೆದಂಬು ವಾತನಗ್ಲೆ ಪೆದಂಬು ವಾತರು ಏರ್ಡ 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 ಅಪ್ಪಾಜಿ ಮಲ್ಲಿಗೆ ಮಲ್ಲಿಗೆ ತರಕ ಮಾತ್ರ ಪಂಡ ಅಂಗಡಿ ಪೂಜಾ ಮಲ್ಲಿಗೆ ಈರ್ಲೆ ಇಚ್ಚಿದೆ ಬೊಬ್ಬೆ ಪಾಡುವೆ ಅಂದ್ರೆ ಓ ಮಂಗುರ ಪೆಲಕಾಯಿ ತೋನ ಈ ತುದ್ದೆ ಪೆಲತರಿ ಬಚ್ಚಿ ತಿಂತಾನ ತಿಂತೆ ನೂದು ಬಚ್ಚಿ ಇತ್ತಿನ ಒಂಜಿ ಪೆಲ ಪೆಲಕಾಯಿ ಏತು ಪೆಲತರಿ ಇಪ್ಪುಂಡು ನೂದೆ ಐನ ಆರ್ನಿಗೆ ಏತು ಪುಂಡಜ್ಜ ಮಾತೆಟ್ಲ ಪೆಲತರಿ ಪೂಜಿ ಅವ ಪ್ರಶ್ನಾದ ಕೇಂದ್ರಕೊಂಡು ಮಲ್ಲಿಗೆದ ವಿಷಯಕ್ಕೆ ಬರ್ತದೆ ತಾಯಿ ನಿಕ್ಕಿತ ಓಡಾಡುವ ದೇವಸ್ಥಾನ ನಲ್ಬೋರಿ ಮಲ್ಲಿಗೆ ಮಾರೋದು ಅದಕ್ಕೆ ಕ್ರಯ ಬಂಡೆ ಒಂಜಿ ರಡ್ಡು ನಾಲಟ್ಟಿ ಮಲ್ಲಿಗೆದು ಒಂಜಿ ಚೆಂಡುದ ಕ್ರಯ ಬಂಡೆ ನಾಲಟ್ಟಿ ದೆಪ್ಪುಡಿ ಆ ಕ್ರಯ ಯಾನಾನೇ ತೀರ್ಮಾನ ಮತ್ತೆ ಏನಿರೋದು ಬೊಕ್ಕ ಯಾನು ಕ್ರಯ ಕಡಿಮೆ ಅಂದ್ರೆ ದೇವಸ್ಥಾನದ ಮಲ್ಲಿಗೆ ಕೊರ್ಪುಜಿ ನೈನು ಬೇಡ ಬಂತೆ ಆಯ್ತು ಅಪ್ಪಗಪ್ಪ ಎನ್ನ ಅಮ್ಮೇರು ಮಲ್ಲ ಕುರ್ರೆ ದೇವಸ್ಥಾನ ನಮ್ಮಂತೆ ಮಗ ನಮ್ಮಂತೆ ಮಲ್ಲಿಗೆ ವಿಷಯ ಮೆಲ್ಲ ಮಲ್ಪುತ್ತೆ ಮೂಲಂತೆ ಮಲ್ಲಿಗೆ ದಾಖಲೆ ಉಂಡಾவது ಗೊತ್ತಾ ಮಲ್ಲಿಗೆ ದಾಖಲೆ ಈರಗೆ ಎಡ್ಡೆ ಪರಿಚಯ ಮಲ್ಲಿಗೆದ ವಿಷಯ ಹುಡುಕ ಹುಡುಗ ಇತ್ತೆ ಆಯೆ ಇಂಚಾತು ತಿದ್ದೋಡು ತಿದ್ದೋಡು ತಿನ್ಪಾವಳು ತಿನ್ಪಾವಳು ವೈರು ಮೊಣಸತ್ತು ಪೆಟ್ಟು ಮಂಡೆಗೆ ಕೆಲಸ ಕೊರು ಮಂಡೆ ಕೆಲಸ ಕೊರಡು ನಾನ ತುಂಬುಗು ಮಲ್ಲಿಗೆ ಅಪ್ಪಾಜಿ ಕೈ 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 ಮಲ್ಲಿಗೆ ನಾನು ಈ ಮಲ್ಲುಗಳ ಕೈನೇ ಮಾಡ್ಕೊಡಿ ಸಾಸಾರ ಕೊಂದ ಜೋಕು ಅಚ್ಚೇನಂಡೆ ಸಾಸಾರ ಕೊಂದ ಬಲ್ಲಿ ನಾನು ಸರಿ ಮಾಡ್ಕೊಡೆ ಅದು ಬುದ್ಧಿ ಬೇಕಾದ್ರೆ ತಾತ ತಾಳ ವಿಷಯ ಆಯ್ ಕೊಡು ಆಯ್ ಕೊಡು ಒಂದು ಸರಿ ಮಾಡ್ಬೋದು ಸರಿಯಾದ ಲಕ್ಷಣ ಇತ್ತು ಅವು ಕುಣುಪುನಾಯ ಸರಿ ಇತ್ತು ಪೋಪುನೋಳು ಸರಿ ಇತ್ತು ಪೋಪುನ ಸಾಧ್ಯ ಸರಿ ಇಚ್ಚಿಂದ ನಾನು ಐದು ಆಲೋಚನೆ ಬಿಟ್ಟಿದ್ದಾನೆ ಈಗ ಮದುವೆ ನಂದ ಮದುವೆ ಆತ ನಂದ ಬೇರೆಗೆ ದಿಕ್ಕು ಶುರು ಈ ಪ್ರಶ್ನೆ ಈರ ಈರ ತಮತ್ ಮಾಡ್ತೇನೆ ಅಂದು ಅಂದು ಹತ್ತು ನಾನು ಹೊಂಡ ಹಾಕುಣ ಆರು ಮೂರು ಉಳ್ಳಲ್ಲ ಇಜ್ಜಲ ಉಳ್ಳಲ್ಲ ಒಂಜಿ ಬಾಲ್ ಎತ್ತು ಬರ್ತಾನ ಅಂದು ಸಮಾಧಾನ ಕೊಡೋದು ಆರೋಗ್ಯ ಸಾಂಖ್ಯರು ಎತ್ತು ಬರ್ತಾನ ಯಾಣ ತಾಳು ಹೊಂಡ್ರಿ ಬರ್ತೇನೆ ಬೇರೆ ಪಾಪ ಬಡವೆ ಉಪ್ಪಾಡು ಬೇಡದ ಬೇಡದಲ್ಪ ದೀಪದಲ್ಪ ಜೀವಡು ಈರ್ಬಾಣ್ ಕೂಡ ಈರ್ನ ಓಬಿರಾಯನ ಕಾಲದ ಓಬಿರಾಯನ ಕಾಲದ ಇತ್ತ ಬೇಡದಕ್ಕಲೇನು ಬೇಡದ ಎಂದು ಹಂಡಣಿ ಬೊಕ್ಕಾಯಿ ಕಣ್ಣದ ಕರೆಕ್ಟ್ ತೀರ್ತಿಕ್ಕೆ ಇತ್ತ ಇಲ್ಲಡೆ ಬೇಲೆಗೆ ಬರ್ಪುರ ಇಲ್ಲಡೆ ಬರ್ತಾರ ಬಿನ್ನೆರೆಡ್ದಿಲ್ಲ ಬಣ್ಣಗಡೆ ಚೊಂಬುಡು ನೀರು ಬತ್ತೊಂದು ಬೋಡು ಜಾಲದ ತರಕ್ಕೆ ಈ ರೀತಿ ಉಪಚಾರ ಮಾಡ್ತಿಲ್ಲ ನೀ ಬಯ್ಯ ಮುಟ್ಟ ಬಂಗುಡು ಬೇಲೆ ಮಾಡ್ತಿ ಅವಲಂಬಿ ಒಟ್ಟಿಗೆ ಇತ್ತಿಲ್ಲ ಬೆಂಬಾವನೆ ಒಟ್ಟಿಗೆ ಎತ್ತಿನ ಮನದಲ್ಲಿ ನಿಗಂಟು ಬರ್ಪುಣ್ಯ ಹೆಚ್ಚು ಒಟ್ಟಿಗೆ ಪರವಲ್ಲ ಬಯ್ಯಾದ ಆಯ್ತು ಕೂಡ ಮಿತ್ತೆ ಗೊತ್ತೇ ತಾಡಿ ಬಯ್ಯಾಡ ಇದಾಡೋಳಿಯ ಬೇಲೆ ತಾತ ಯಾನು ಕಾಲ ಕಾಲ ಬದಲಾತನು ಯಾನು ಅರಸನ ಗೊತ್ತು ಗಿಡಿ ಮಿತ್ತು ರಾವೋ ನಿಪ್ಪುನು ತೂಪುನ ತಿರ್ತೆ ಕೋಲು ಕೋರಿದ ಗಿನ್ನಿಂದು ಅಂದ ಕಾರಣದಾನವು ಅದರ ಸ್ವಭಾವ ಆ ಸ್ವಭಾವ ದಿನ ಹೇಳ್ತು ಹುಟ್ಟು ಗುಣ ಅಂದು ಎನ್ನ ಮಗೆ ಅದು ಎಡ್ಡ ಸಂಸ್ಕೃತವಂತೆ ಅದು ಎಡ್ಡ ಎಡ್ಡ ಬದುಕಿನ ನೆಮ್ಮದಿ ಹಾಲ ನೆನಪುದಿವು ಅಪ್ಪಾಜಿ ಈ ಸಂದರ್ಭಗಳು ಈರ್ನ ಬಾಯಿದ ಈ ಪ್ರಶ್ನೆ ಬರುವುದು ನಾನು ಕಾತೊಂದಿದ್ದೆ ಈರ್ನ ಪ್ರಶ್ನೆಗೆ ಸಮರ್ಪಕವಾದ ಉತ್ತರ ನಾನು ಕೊಡ್ತೇನೆ ಬರೀ ಮಲ್ಲಿಗೆ ಬೇಲೆಗಿಂದು ಲೆತ್ತನು ಬತ್ತೇನಾ ಲೆತ್ತನು ಬತ್ತನು ಒಂದು ದಿನ ಮುಟ್ಟ ಅಕ್ಕಾದಾದ ಬೇಲೆ ಅವಳು ಅಮ್ಮಾದಾದ ಬೇಲೆ ಅವಳು ಬತ್ತು ಬತ್ತದ ಕೇಂದ್ರ ಬೇಲೆ ಮತ್ತು ನಿತ್ತಾಳು ಇದ್ದಂತಪ್ಪ ಉನ್ಪುನ ಬಿಂಪುನ ಜಪ್ಪುನ ಈ ದಾಂಡ್ ಇಡೀ ಅರಮನೆ ಅಲ್ಲ ಅದು ಕೂತು ಬೇಲೆ ದಾದೆ ದಾದೆ ಅಂತ ಬಿಚ್ಚಂದೆ ಒಂದು ಬೇಲೆ ಸರಿಕಟ್ಟಿನ ಮಕ್ಕಳತ್ತ ಒಂದು ಬೇಲೆ ಮತ್ತೆ ಬಂದಾಂಡ ಅರ್ಧ ಬರ್ಧ ಮಲ್ಪುನ ಎನ್ನ ಕಣ್ಣು ಕಟ್ಟಿಗೆ ಬುಕ್ಕಾವಲಿಚ್ಚಾಲು ಯಾರು ತೂಂಡ ಬೇಲೆ ಆಪು ಇತ್ತಿನ ಬೇಲೆ ಊಲ ಮಾಡಿ ಇತ್ತೆಲ್ಲ ಆತೆ ಅಪ್ಪಗೆ ಬಾಲೆ ಎಂಕು ಗೊತ್ತುಂಡು ಯಾರಪ್ಪ ಇದಾನೆ ಬಾತೆರ್ನ ನಿನ್ನ ದಾಯಿಗಿದೆ ಲೆತ್ತೊಂದು ಬತ್ತಿನ ದಾಯಿಗಿದೆ ಬೇಲೆಗೆ ಲೆತ್ತೊಂದು ಬರ್ತೀನಿ ನನ್ನ ಪುಂಡತ್ತ ಬೇಲೆಗುಂದು ಏತಿ ಬೇಲೆ ಮಾಡ್ತದೆ ಬೇಲೆ ಪೂರ ಮಾಡ್ತೆ ಇರಿತ ಬೇಲೆ ಪೂರ ಮಾಡ್ತದೆ ಆತನದು ನಿನ್ನ ಒಂತೆ ಬಾಕಿ ಉಂಟು ಒಂತೆ ಬಾಕಿ ಉಂಟು ಕೊತ್ತೇ ತಾತದ್ದು ಗೊತ್ತು ನನಗೆ ಕರಿಯೊಂದು ಬರ್ತದೆ ಬೇರೆ ಮಲ್ಪರಿಚ್ಚಿ ಕುಲೋದು ತೂಪುನ ಅತ್ತ ಇಡೀ ಅರಮನೆ ತಿರ್ಕೊಂಡು ಬತ್ತೆ ಮಲ್ಲಿಗೆ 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 ಲೆತ್ತೊಂದು ಬತ್ತೆ ಇಜ್ಜ ತೋಜುನ ಇಜ್ಜ ಓಡಿ ಹೋಯ್ತಿ ಕುಲೈತಿ ಕುಲೈದ ಗೆದಿ ಪುನಿ ಅಂತದೆ ಅತ್ತಪ್ಪ ಇನ್ನು ಮೂಲ ತಪ್ಪ ಅತ್ತು ಎನ್ನ ಕಂಡನಿರ್ಲೇರಂತ ಆರನೇ ತಪ್ಪು ಆನಿ ಲೆತ್ತನು ಬಂದಾಗ ಬಂದ ಆಲಿನ ಬೇಲೆದ ತೂವರ ಬಲ್ಲಿ ನಿನ್ನ ಒಟ್ಟಿಗೆ ಪುನಃ ಅಲ್ಲೆಕ್ಕ ತೂಡು ಏತು ಬಂಡಲಿ ಎನ್ನ ಲೆಕ್ಕ ಪೊಣ್ಣಾತ ಗಟ್ಟಿ ಗೋತ್ರದ ಅಂತದ ಪರದೇಶಿ ಮುಲ್ಲು ಆಯ್ತು ಒಡದು ಎನ್ನ ಲೆಕ್ಕ ಆರಿ ತೂ ಒಂದು ಬತ್ತೆ ಇತ್ತ ತುಯ್ಯಾರ ಮುಲೇನು ಬನ್ನಗಿಂತ ಇತ್ತಲ್ಲ ಮುಲು ಕಟ್ಟಿದ ಲೆಕ್ಕ ಇತ್ತಂಚತ್ತು పొన్నై బాటు ముప్పే ఆవడు ములైకు కాలి చప్పెనుప్పు చప్పుచి బంగారు తుయ్యారు ముల్డ తూలే ఇందే ಪೂರ ಮುಚ್ಚುದು ನಮಿತು ತಿಂದು ಪೂರ ಒತ್ತುನೆ ಅಂದುದೆ ಕೊರ್ದ ಸುಮಾರು ಕೊರ್ಪೆ ಈ ಇಪ್ಪುನ ಯೋಗ್ಯತೆಯನ್ನು ತೂದು ಪಾಡ ನೋಡಿ ಓಲಾಂಡಲ ತೂತಾನೆ ಬೇಲೆದ ಪ್ಲೀಟು ಪೂರ ಪಾಡೋಲ್ಲ ಸೀರೆ ತಾನಿದೆ ತಿನ್ನಲೆಕ್ಕ ನಾನು ಸೀರೆ ತುತ್ತುದಾ ಓಹೋ ಇತ್ತನಿಂದ ಪೂರ ಅರ್ಥ ಅಂದುದೆ ಕರೆಂಟ್ ಮಾತ್ರ ಒಂದು ಎನ್ನ ಲೆಕ್ಕ ಹೆಚ್ಚಿ ಪುಕ್ಕ ಪೂರ ಎನ್ನ ಲೆಕ್ಕ ನನ್ನ ಒಂದು ದಿನ ಆಯಿ ಪುಕ್ಕ ಈ ಅರಮನೆ ರಾಣಿ ಲೆಕ್ಕ ಮೆರವಡು ಉಂಟುಲ್ಲನ ಯಾವುದೇ ಬೋಲ ಮುಂದೆ ಬೋಲ ಒಬ್ಬನೇ ದತ್ತಗಾಡು ತೊಂಕೊಡೈತೆ ತೂಪಲಪ್ಪ ಮುಲ್ಲು ಒಡೆ ಕುಲ್ಲುಂದು ಕುಲ್ಲುಂದು ದಾದ ಯಾರು ಮಲ್ಲೆದ್ದು ಕೇಳೋಡಿ ಹರಿಕತೆ ಪಂಪರಿಗೆ ಚೀಲದ ಕುಲ್ಲುಡ ಅಧಿಕತೆ ಅಧಿಕತೆ ಅತ್ತ ನಿನ್ನ ನಿನ್ನ ಅಜ್ಜನ ಕತೆ ಬಂತುನ ಓಡೆ ಪುನ ಕೋರಿಚಿತ್ತ ಕುಲ್ಲೋಡು ಕಾರೊತ್ತುನ ಕಾರೊತ್ತುನ ಒಂದು ಕಾರು ಕೊಲ್ತು ದಿಕ್ಕೆಂದ ಅತ್ತದೆ ಬಾಲಿಗೆ ದಾದ ಮಾಡ್ತು ಒಂಜಿ ಪಾತೆರ ಬನ್ನಕೇನುಜೆ ಅಂದಪ್ಪ ತುಂಬುಪುರ ಲೆತ್ತಿ ಕೂಡ್ಲೆ ಅಪ್ಪ ಅಪ್ಪೆ ಅಪ್ಪೆ ಅಂತ ಪಾರನ್ನು ಬರೋದಿತ್ತೆ ಇತ್ತಂತತ್ತು ಈ ಗಿಡಾಪು ಜಾಯ್ತು ಹತ್ತು ಯಾರು ಯೋಚನೆ ಮಲ್ಪುನ ಮೂಲು ಮೀನು ಮದ್ದು ಬಾರ್ತಾನ ಎಲ್ಲಿಗಾಂಡಲ್ಲ ಭಸ್ಮ ಮೀನು ಮೂಲಿಗೆ ಬಲ್ತದಲ್ಲ ಅಂತ ಒಬ್ಬ ಮನೆಯರಾಪುಜಿ ಮಾಮಂಡಲಿಂದ ಪಾತ್ರಕ್ಕೇನು ചേರು ಎನ ಕಂಡನಿನ ವಿಷಯ ಬಿಡುಕ್ಕ ಆರಿಗೆ ಮೂಲು ಬಂಡಿಟ್ಟು ದೇವರಾದ ಕೂತುಂಡು ಮೂಲೆ ನಿಚ್ಚನ ಬಿಡೋಲಿಯ ಓಲೆ ಈ ಬೇಲವೆಟ್ಟಿನ ಓಲು ದೇವುಡು ಅವೂಲೆ ದೇವುಡು ಈ ನಾಯಿನ ಕೊರ ತುಪ್ಪರಿಗೆ ಕುಲ್ಲಾಡ ದಾದಾಪುನ ಬಲ್ಲೆ ಅಂಚನಾಂಡು ಮುಲ್ಲ ಕತೆ ಇತ್ತೆ ನನ್ನಲ್ಲಿ ಯಾರು ಜೋರಾಯ್ತು ನಮ್ದತ್ತ ಮೂಲ ರಾಣಿ ಅಪ್ಪಲ್ ಯಾರು ಸೈಯೋಡತ್ತೆ ಒಳ್ಳೆಗಾಲ ಇದು ತೂಕ ಮಲ್ಲಿಗೆಡ ಸರಿಯಾದ ಪಾತ್ರೆನೇ ಆತಿದೆ ಅಪ್ಪಗಪ್ಪಗ ಅಪ್ಪಗಪ್ಪಗ ಅಡ್ಡಿ ಆಗ್ತದೆ ಇನ್ನು ಈ ಎಟ್ಟ ಸಂದರ್ಭ ಎನ್ನಿದೆ ಅಲ್ಲದೆ பொருள் ரெண்டு ಪಾತ್ರೆ ಪಾತ್ರೆ ಮಲ್ಲಿಗೆ ಪೂ ಮುಗಿತು ಕೂಡು ಉಳೈಪು ನನ್ನ ಮೋಕದ ಮಲ್ಲಿಗೆ ಇದಕ್ಕೆ ಬೇಜಾರಿತ್ತು ನನ್ನ ಕಂಡರೆ ಗೊತ್ತೊಂದಿಕ್ಕೇರಿ ಕೆಲವನ್ನ ಗಮನಿಸೋದೇರಿ ನನ್ನ ಗಮನಿಸೋದು ನಿಕ್ಕೆ ಮುಡಿಪರ ಗೋಡಾದೆ ಮಲ್ಲಿಗೆ ನಿಕ್ಕೆ ಕನಸೆ ಮಲ್ಲಿಗೆ ಅಂದಿಯ ಏನೇ ಮಲ್ಲಿಗೆ ಮಲ್ಲಿಗೆನ ಸತ್ತಿಗೆನೆ ಇರ್ನ ದಾದಾದಿ ಯೋಚನೆ ಮಾಡ್ತಾರೆ ಇದು ಮಲ್ಲಿಗೆ ಮಲ್ಲಿಗೆ ಮಲ್ಲಿಗೆಗೆ ಸೂದಿ ಇದು ಮಲ್ಲಿಗೆ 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 ನಮ್ದು ಮಲ್ಲಿಗೆಗೆ ಪೂದಿ ನೀರು ಏನು ಬಣ್ಣ ಈ ಮಲ್ಲಿಗೆ ಅಂದ್ರೆ ಈ ರೇತ ಬಂದಿತ್ತಿ ಈ ಎಲ್ಲ ಬಡಿದ್ದೀನಿ ಅಂತ ಗೊತ್ತಿಚ್ಚ ಗೊತ್ತಿದ್ದು ಬೇಕು ಮಲ್ಲಿಗೆ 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 ಅಂತ ಬಂದ ಇದು ಯಾನು ಕಣತ್ತೇನೆ ಮಲ್ಲಿಗೆ ಮಲ್ಲಿಗೆ ಕನಸ್ತದ ನಿಕ್ಕೆ ಮುಡಿಪರ ಇಪ್ಪುಣವು ಮಲ್ಲಿಗೆ ಆ ಹಾ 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 ಅಂಚ ಆ ಮಲ್ಲಿಗೆ ಬದ ಈ ಮಲ್ಲಿಗೆ ಅದು ಏನು ಒಂದು ಪೊನಪರ ಮುಡಿಪರ ಇಪ್ಪುನ ಮಲ್ಲಿಗೆ ಆ ವಿಷಯ ಉಡುಪೆ ಉಕ್ಕುಂಚಿ ಪಾತೆರ ಪಡ್ಡಾರಕ್ಕ ಈ ಎನ್ನ ಪುಡೇದಿ ನಿನ್ನಡ ಪಾತೆರಂದ ಅವೇತು ದಿನ ಉಂಟು ಸರಿಯಾದ ಪಾತೆರ ಅವಕಾಶ ದಿಕ್ಕುಜಿ ಹೌದಾದೆ ಕೋಡೆ ರಾತ್ರಿ ನಿನ್ನೊಟ್ಟಿಗೆ ಇತ್ತಿದ್ದಾರೆ ಎಂಕ್ ಕೋಟೆ ರಾತ್ರಿ ತುಳ. ಆ. ಕೋಟೆ ರಾತ್ರಿ ಬಿಟ್ಟ ಕೋಟೆ. ಅಂದು. ಇನಿ ರಾತ್ರೆಗಾನಗ ಕೋಡೆ ಇನಿ ಮುಟ್ಟ ಏತ್ತು ಪೊರ್ತುಂಡು ತುಲ. ಅಂಚ. ಎಂಕ್ ಒಂಜಿ ದಿನ ಆಹಾಹಾಹಾಹಾ. 10 ವರ್ಷ ಆಯ್ಲೆ ಕಾಣ. ಅಂಚನಾ? ಗೊತ್ತೇ ಇಜ್ಜೆ. ಅತ್ತೆ. ಎನ್ನ ಮಿತ್ತ ಅನುಮಾನನ? ಅತ್ತೆ ಬುಕ್ಕೋಜಿ ಪಾತ್ರಕ್ಕೆ ಏನು ಉದಿತ ಕೋಣೆಯರು ನಾವು. ಕೋಣೆ? ಮಲ್ಲಿಗೆ ಇಪ್ಪನ ಕೋಣೆ ಅಂತ. ಅಂದು. ಇಡಗೀರ್ದಾಯ ಬತ್ತು ತೋಡು. ಯಾನ ನಿನ್ನ ಕೋಣೆಗೆ ಪೋಯೆ. ಆ. ಅವಳು ಈ ಇಚ್ಚಾಡೆ. ಆ. ಅವಳು ಇಜ್ಜಾಡ ನಮ್ಮಲ್ಲಿ ಓಲಿಪ್ಪಲೆ ನನ್ನ ಮಲ್ಲಿಗೆನ ಕೋಣೆಡೇ ಇಪ್ಪಲು ಬಂಡದು ಇಡೆ ಬರ್ತೀನಿ. ಅಂಚ ಇಂದೇ. ಎಂಕ್ ಎನ್ನ ಬೊಡೆದ್ದಿ. ಆ. ಈ ಇಪ್ಪುನಗ ಈಯೇ ಒತ್ತಿ. ಅಂದ ಗೊತ್ತುಡತ ಬಿಡೆದಿನ ನೆನಪುಂಡತ ನನ್ನ ಮಲ್ಲಿಗೆ ಮಲ್ಲಿಗೆ ಕುಡೋರು ಬರಡೀರಿ. ಜಿಯಾ. ತಾನೇ. ದಾಲಜಿ. ಹ್ಮ್. ನಿನ್ನ ಸಂತೋಷವೇ ಎನ್ನ ಸಂತೋಷ. ಅಂದತೆ. ನಿನ್ನನ್ನು ಮದತು ಧ್ಯಾನ. ಅಂದೆ ಅಂಚ ನಿಕ್ಕೊಡು.